ಕೊರಗಜ್ಜನ ಬಗೆತ ಚಿಂತನೆ. ಈ ಪವಿತ್ರ ವಂಜನತೆ ಭೂಮಂಡಲೂರು ನಮ್ಮ ದಕ್ಷಿಣ ಕನ್ನಡೂರು ಇಂಚಪುರ ಅನ್ಕೊಂಡಲ್ಲ ಇಡೀ ಕೊರಗಜ್ಜೆ ಬಂದಿನ ಪೂಜಾರಿ ಭಾರಿ ಮಲ್ಲ ಚಿಂತನೆಡು ಭಾರಿ ಮಲ್ಲ ಭಕ್ತನಾಗಿ ಪ್ರತಿ ಭಕ್ತರನ್ನು ಉಡಂಡು ದಿಂಗಿತ್ತಿನ ಅಜ್ಜಿ ಅಂಜಲು ಪುನಗ ಕೊರಗಜ್ಜೆ ಬಂದಲ್ಲ ಈ ಪವಿತ್ರ ಮೂಜಿ ಮೂರ್ತಿ ಅಪ್ಪನಿಗೆ ತಂದು ಬೈದಿಂಚಿನ ಅಜ್ಜಿ ಆ ಅಜ್ಜಾಗಿ ಉವೇ ಭಕ್ತರನ್ನ ಇಲ್ಲವಾಡು ಅಥವಾ ವೈಟ್ ಬಂದು ಅಜ್ಜ ನಾಮಕರಣ ಬೇಕಿಲ್ಲ ಸ್ವಲ್ಪ ಕಾರಣ ಅಜ್ಜಿ ಮಲ್ಕೊಂಬೈತು ಆ ಪ್ರಕಾರವಾಗಿ ಅಜ್ಜೆಂಟ್ಲಿಗೆ ದೈವತ್ತು ದೇವೇರು ಬಂದು ಲೆಕ್ಕ ಆರಾಧನೆ ಮಾಡ್ಕೊಂಡು ಬೈದು ಆಂಡ ಈ ಅಜ್ಜೆ ಕೊರಗಜ್ಜೆ ಬಂಪುನ ದೈವ ಚಿಂತನೆ ಕಾರಣನೇ ಒಂಜಿ ಪೊರ್ತು ಕೈಲಾಸಗಿರಿ ಬೊಲ್ಲಿ ಬೊಟ್ಟು ಮಹಾರುದ್ರ ದೇವೇರು ವಿಶ್ವ ದೇವೇರು ಭೂಮಂಡೋಡು ಚಿಂತನೆ ಮಾಡ್ತಿರುವಾಗ ಕುತ್ತಾರ ಸಾರ್ಲ ಪಟ್ಟೋಡು ಹೋಗ್ತೀವಿ ಆ ಸಾರ್ಲ ಪಟ್ಟೋಡು ಅಧಿಕಾರದ ಮೇಲೆ ರಾಜೇಂದ್ರ ಇಂಚಿನ 12 ಗಂಟೆ ವೈದ್ಯನಾಗಿ ಇತ್ತೀಚಿನ ಒಂಜಿ ಪೊಟ್ಟು ಬಿಂಬುದ ಆ ದೇವಚಿಂತನ ಕಾಲವರು ಉದ್ಯಾವರದ ಅರಸು ಬೂತಲು ಬರ್ತದೆ ಆಡಮೂರು ದಂಡು ಸಂಹಾರ ಮಾಡ್ತದೆ 12 ಗಂಟೆ ಲೆಕ್ಕದ್ದು ಉದ್ಯಾವರದ ಅರಸು ಬೂತಲು ಬರ್ತದೆ ನಿಲೆ ಊರಿದ ಪ್ರಕಾರ ಆ ಸಾನ್ನಿಧ್ಯ ಲೆಕ್ಕ ಮತ್ತೆ ಮೇಲೆ ಊರಿ ಅಂದಲ್ಲ ಈ ಚಿಂತನೆಯೂ ಕೈಲಾಸಗಿರಿ ಮಹಾರುದ್ರದ ಮೇಲೆ ಧರ್ಮ ಅಲ್ಪ ಅಲಿಂದು ಕರ್ಮ ನೆಗತ ಚಿಂತನೆ ಬರ್ತೋದು ಮಿತ್ತಮಲ ಕೊಪ್ಪೋರು ಮಿತ್ತಮಲ್ಲ ಕಾರ್ಕಳ ನಮ್ಮ ಕಾರ್ಕಳ ಇಡಗಳು ಅವು ಕ್ಷೇತ್ರಪುರ ಪೋತ ಕ್ಷೇತ್ರ ದೂತ ಅಜ್ಜನ ಮೂಲ ಅವಳು ಕೊರಗುಳನ ಜನಾಂಗದ ಸಾನ್ನಿಧ್ಯೋಡಿ ಮಿತ್ತಮಲ ಕೊಡು ಕೊರಪೋಲು ಮೈಲ ಬಂಜಿಡಿ ಗಂಧದ ಗುಡಿಗೆ ಅದು ಗರ್ಭೋಡುಕೊಂಡು ಭೂಮಂಡಲ ಜರಣ ಅದು ಐದು ಬೊಕ್ಕ ಕೊರಗೂತನಿ ಮಾಡ್ಬಿಟ್ಟು ಕುದರ ಬಡ ಕೊರಗೂತನಿ ಆ ಪೊರ್ತುಡಿ ನೆವನಕ್ಕೋಸ್ಕರ ಅಪ್ಪೆಮ್ಮನ ಏಳು ಕೊಪ್ಪದ ಕೊರಗುಲಿನ ಕಲೆವಣಿ ಕಲೆದು ಅಕ್ಕಲು ಉಪ್ಪು ಇತ್ತನಂದ ಅಲ್ಪ ಅಜ್ಜನು ಒಂಜಿ ಬಾಲೆ ಅಂಜಿಂಜಿ ಬಾರಿ ಹೊಡ್ದು ನೆವನಕ್ಕೋಸ್ಕರ ಕಲೆವಣಿ ಕಲೆದ ಬೊಕ್ಕ ಇನ್ಸೂರ ಬದುಕ ಬೈರೇಕ ಬೈದನ ಕೈക്ക് ಕಲಿಮಾರನು ಪೋಪುಂಚ ಪೊರ್ತುಡು ಅಕ್ಕನ ಕೈಗೆ ದಿಕ್ಕೆ ಇನ್ಸೂರ ಬಗ್ಗೆಲೆ ತೊಗೊಂಡು ಅಲ್ಪ ಅಕ್ಕಲಿ ಸಾಂಕದ ಒಂಜಿ ಬುದ್ಧಿ ತೆರಿನ ಪೊರ್ತುಡು ಐದು ಬೊಕ್ಕ ಬುದ್ಧಿ ತೆರಿನಿಂಚಿನ ಪೊರ್ತುಡು ಅಕ್ಕಲು ಅಪ್ಪ ವರ್ಷವು ಅಕ್ಕನ ಸ್ಥಾನದ ಮೂಲ ಮಾಡಪತಿ ಮೈಸಂದರಿಗೆ ಜಾಲ ಕೊಟ್ಟಲೆ ಕೇಸರಿಗೆ ವರ್ಷದ ಆಯನ ತೋಜಿನ ಬರ್ಬೋದು ವರ್ಷಗಳ ಜನಮನ್ನಿ ತಿರುಬಂಡ ತುಂಬ ಬೋರ್ಡು ಬಂದು ನಾಡು ಎಲ್ಲ ಅಜ್ಜೆ ಪೋಯಿನ ಕಾಲ ತಿಕ್ಕನ ಲೆಕ್ಕ ಅಜ್ಜೆನೇ ಮಾಡ್ತೀನಿ ದಯಕೋಸ್ಕರ ಅಜ್ಜೆನೇ ತುಂಬೋಡು ಅದಕ್ಕೆ ಕಾರಣ ಬೇಕನ್ನುವ ಲೆಕ್ಕ ಆ ಪ್ರಕಾರ ಕಾರಣವನ್ನು ಪತ್ತೊಂದು ಅಜ್ಜೆ ಪೋಯಿನ ಕಾಲೋಡು ತಿರುಬಂಡ ತುಂಬ ಜನಮನ್ನ ಅಜ್ಜಳ ಬಂಡೆ ಅಜ್ಜೆ ತುಂಬ ಬಂಡೆ ತುಂಬನೆಕ್ಕೊಂದು ಕಾರಣ ಬರಬೇಕು ಹಿಂಗೆ ಹಿಂಚಿನ ಸೊತ್ತು ಕೊರೋಡು ನೋಡಿ ಕೈ ತುಪ್ಪರು ತಿಪ್ಪಿಡುಂಪು ನಿಖಿಲ್ ಸಾಂಕ್ಯಾರಲ್ಲ ಯಾನು ತಿರುಬಂಡು ತುಂಬ ಕುಡುಪುಡುಂಪು ಕುರುವಡೆ ಅಡ್ಡ ಕಡ್ಜಾರ ಕಲಿ ಮರಡಿದಲ್ಲಿ ಮಟ್ಟೆಲ್ಲಿ ಬಚ್ಚಿ ಹೊಡಿಕೆ ಕೊರಿಯಾರಿಂದ ಏಳು ಜನ ತುಂಬನ ಬುದ್ಧಿ ಒಂದೇ ಬುದ್ಧ ಅಂತ ಯಾನು ತುಂಬ ಬಂಡೆ ತುಂಬೊಂದು ಒಪ್ಪಿನ ಸಂದರ್ಭ ಅಪ್ಪಗಂಡ ತುಂಬೊಂದು ಬೋದು ಅಲ್ಪ ಎಂಸೂರು ಬರ್ಕೇರಿದ್ದು ಮಾಡಪತ್ತ ಮೈಸಂದರ ತಗೊಡ್ತದು ಅಲ್ಪಲ ಬಂಡಿರು ಗೇರ್ಲ ಕೊಪ್ಪಂದು ಕುರವೆತ್ತು ಬೈಲ ಬಾಕುಡಿ ಹತ್ತು ಒಂದು ಇದಮುಗಿರತ್ತು ಕೊರಗುಲ್ಲ ದಿಕ್ಕಿ ತುಂಬೊಂದು ತಿರುಗೊಂಡು ಅಜ್ಜನಿ ಅಲ್ಪ ಅಲ್ಲಿ ತಿರಸ್ಕಾರ ಮಾಡ್ತೀವಿ ತಿರಸ್ಕಾರ ಮಾಡ್ಕೊಂಡಾಗ ಅಜ್ಜಿ ತುಂಬೊಂದು ಹೋಗಿ ಬುದ್ಧಿನ ಮಾತ್ರ ದೂರದು ಇದು ಅಟೊಟ್ಟು ಮಾಡಪತ್ತ ಮೈಸಂದರನ ಮುಗಿಲಿಗೆ ಮಾಡುವ ಮೀತಾರದು ಮುಗಿಲಿಗೆ ಕಾರ್ಗೊಡ್ದು ನಾರಂಗ ಇದ ಪುಲಿಬೇಕು ಅಪ್ಪಾಗ ಮಾಡಪತಿ ಮೈಸಂದರೆ ಕೋಪ ಬರ್ತದು ಜೋಗ ಬರ್ದು ಮಾಯದ ದೈವದ ಮೇಲೆ ಬಂದು ಶಾಪ ಕೊಡ್ತೇವೆ ಜೋಗ ಬರ್ದು ಮಾಯ ಆತು ಅಜ್ಜಿ ಐದು ಬೊಕ್ಕ ಮಂಗಳದ ಕರಿಯ ಮಂಗಳ ದೇವಿ ನಡಿ ನಮಗೊಂದು ಅಡೆ ಬರ್ತದೆ ಮಂಗಲಮ್ಮ ದೇವಿ ನಡೆ ಬರ್ತದೆ ಮಾರಿ ಬಿಟ್ಟು ಅಪ್ಪನಿಗೆ ಎತ್ತದು ಬೋಲದ ಕಲ್ಲು ಉಂಟುದು ಪೇರು ಬೋಲದ ಕಲ್ಲು ಉಂಟುದು ಉಳ್ಳಲಾದ ಕೋಡಿ ಹೋಗಿದ್ದು ಉಳ್ಳಲಾದ ಕೋಡಿ ಬಂದು ಸೋಮೇಶ್ವರ ದೇವಸ್ಥಾನ ಹೋಗೋದು ಸೋಮೇಶ್ವರದಾಗ ಉಳ್ಳಾಲ ಬೈಲಿಂದ ಮಲ್ರಾಯನ ಕ್ಷೇತ್ರ ಬರ್ತೀವಿ ಮೇಲಿಲ್ಲದ ಅಲ್ಪ ಒಂದು ದಿನ ಅಜ್ಜೆ ತಡೆಯಾದು ಬೋನ್ನಾಡು ಇವನ್ ಬಂದು ಮಲ್ರಾಯ ಬಂದ ಐದು ಅಪ್ಪನಿಗೆ ತುಂಬ ಐದು ಬುಕ್ಕ ಕಲ್ಲಾಪು ಕಡೆ ಕಡಿಮೆ ಒಟ್ಲಾದ ಬಡ್ಪು ಅನ್ನಾಗ ಅಜ್ಜನ 12 ಗಂಟೆ ಹುಟ್ಟಿ ಪತ್ತಿನ ಕಲ್ಲು ಒಟ್ಲಾದ ಬಡ್ಪಂಡು ಒಟ್ಲಾದ ಬಡ್ಪುಡಿ ಬಂದಾಗ ಒಟ್ಲಾದ ಬಡ್ಪುಡು ಈ ಕುತ್ತಾರ ಸಾನ್ನಿಧ್ಯೋಡು ಹೊಸ ಹೆಂಚಿನ ಉದ್ಯೋಗದ ಬುತ್ತಲ್ಲ ಆ 12 ಗಂಟೆ ಬರ್ತದೆ ಆ ಒಟ್ಲಾದ ಬಡ್ಪದ ಕ್ಷೇತ್ರ ಕುಂದು ಅದಕ್ಕೆ ಏನು ಅಜ್ಜೆ ನಿಕ್ಕಲು ರಾಜ್ಯನ ದೇವರು ಮುನ್ಪ ಬನ್ನೋಡದಾನ ಕುಲ್ತರ್ಕೆ ಅನ್ನಾಗ ವಿಷಯ ಬಂತೇಳಿ ಎಂಗ್ಲಿತ್ತಿನ ಸಾನಿದ್ದು ಉದ್ಯೋಗದ ಬುತ್ತಲು ಎಂಗ್ಲಿನ ಸೋಪದು ಅಕ್ಕನ ವರ್ಷಕಾರ ಮತ್ತು ಅಕ್ಕನ ಮೇರೆ ಒಂದು ಲೇವು ಅಕ್ಕನ ವಸ್ತು ತೆಂಗಿನ ಜಾಗುಂಡು ಐತೆ ಅಜ್ಜಿ ಬೊಕ್ಕ ಏನು ಆ ಉದ್ಯೋಗದ ಬೂತೋಲಿನ ಲೆಕ್ಕದು 12 ಗಂಟಾಗಿ 12 ಗಂಟೆ ವೈದ್ಯನಾಥಾಗ ಆ ಕ್ಷೇತ್ರ ಒಂದು ಎತ್ತು ಕೊರ್ಪೇರು ದೆತ್ತು ಕೊರ್ಪಿಂಚಿನ ಕೊಡ್ತುದು
ಐದು ಬೊಕ್ಕ ಅರಸು ಪೀಠ ಪಂಜಂದಯ ಬಂಟಾಗಿ ವೈದ್ಯನಾಥಾಗಿ ಪಂಜಂದಯ ಬಂಟ ವೈದ್ಯನಾಥಾಗಿ ಪ್ರಧಾನಿ ಪೀಠ ಅಜ್ಜೆ ಮೇಲೆ ಒಂದು ಒಪ್ಪಿಯ ಐದು ಬೊಕ್ಕ ಏಳು ಕಲ್ಲು ಏಳುವರೆಗೂ ದಿಕ್ಕು ದೇವಸ್ಥಾನ ಸರ್ವ ಭಕ್ತರ ಸಂಘ ಅಂದು ಆ ಸಾರ್ಲ ಪಟ್ಟು 400 ಅಜ್ಜೆ ಬೆಳಗೊಂಡು ಬೈದೇವೆ ಅಂಚಿದ ಪುಡಕ 400 ಕ್ಷೇತ್ರ ಈ ಕ್ಷೇತ್ರಗಳಂಚನೆ ಇಂಕ ಇದೇ ಸೇವೆಗೆ ಬತ್ತೆ ಕಿರಿಯರ ಪಂತೇರಿ ಒಂಜಿ ಕುಕ್ಕುದ ಕಾರಣ ಪತ್ತೊಂದು ಐತ ಉಸನ್ ಕಾರಣ ಪತ್ತೊಂದು ಐಟ್ ಪೂರ ಚರ್ಚೆ ಅದು ಐತ ಬೆರಿಪತ್ತೊಂಬ 5 ದಿನ ಸತ್ತಿ ಅಂಚದ ಪುಣ ಈ ಕ್ಷೇತ್ರ ಬೋರ್ಡ್ ತೆಂಚಿನ ಪಟ್ಟ ಬರಕೆ ದಿಂಜ ಒಂದು ಅಜ್ಜೆ ಜಿಡ್ಡೆ ಮೇರೆ ಒಂದು ಉಳ್ಳೇರು ನಮ್ಮಿಂಚಿನ ಭಕ್ತರು ಒವೇ ಕಷ್ಟ ನಷ್ಟ ದುನ್ನ ಮನಕ್ಕೆಲ್ಲ ಈ ಮನೆಲ್ಲ ಮಲ್ಕೊಂಡು ಬೈದೇವೆ ಇಂದು ಈ ಕ್ಷೇತ್ರದ ಬರ್ತದ ಕಮ್ಮಿಟ್ಲ ಒಂಜಿ ಎಂಕಲ ಅಮ್ಮಲ ಚಮತ ಬಂದು 20 ವರ್ಷ ಸ್ವಲ್ಪ ಸೇವೆ ತೊಂದಿಲ್ಲ ಇಂದು ಈ ಕ್ಷೇತ್ರದ ಬಾರಿ ಮಲ್ಲ ಕಾಲೋರ್ದ ಕಾಲ ಬೆಳಗುನು ಬಂದ್ಪನೋ ಸಂತೋಷದ ವಿಷಯ.